ಯಾನು ಏರು ಗೊತ್ತುಂಡ ಯಾನು ನಡತೋಂದು ಬಣ್ಣಗ ಎನ್ನ ಕಾರ್ ದಾಟಿತ್ತ ದೂಡುಲ ರಟ್ಟುಲು ಯಾನು ತರೆ ತಿರ್ಗಾದು ತುಯ್ಯಡ ಮಾತೆರ್ಲ ತರೆ ತಗ್ಗಾದು ಕೃಷ್ಣ ಜಗನ್ನಾಥ ಪ್ರೇಮಾನಂದಿ ಯಾನು ಬಾಯಿ ಬುಡಿ ಎಡ್ಡ उठा ले रे देवा उठा ले रे बाबा ಸ್ವಾಮಿ ದೇವರೇ ಎಂಕೊಂಜಿ ಏತು ಕಷ್ಟ ಕೊರೊಂದುಲ್ಲರೀರು ಯಾಂದಾದ ಅಣ್ಣೆ ಮಲ್ತದೆ ಅಂದ ಎಂಕಿ ಈ ನಮೂನೆ ಕಷ್ಟ ಕೊರ್ಪರಂದ ಹೆಂಗ್ ಗೊತ್ತಾಗುಜಿ ಪಲ್ಲೆ ವರ ಸ್ವಾಮಿ ಯಾಂದಾದ ಅಂದಲ್ಲ ಕಷ್ಟ ಮಾಡ್ತಿರ್ತಿಲ್ಲ ಬಾಯ್ ಬಿಡ್ದು ಸ್ವಾಮಿ ದೇವರೇ ಯಾನ್ ಏತು ದಿನೋರ್ ದಿಂಚೀರಡೆ ನಟ್ಟೊಂದುಲ್ಲೆ ಯಾನ ದಾದ ತಪ್ಪು ಮಲ್ತದೆ ಅಂತ ಎಂಕೇ ಗೊತ್ತುಜ್ಜಿ ಯಾನ್ ದಾದ ಅನ್ಯಾಯ ಮಲ್ತದೆ ಎಂಕೊಂಜಿ ದ್ಯಾಗಿ ಈ ನಮೂನೆ ಒಂಜಿ ಕಷ್ಟ ಕೊರೊಂದುಲ್ಲೇರ ದೇವರೇ ಆಟೆಗ್ಲೆ ದೇವರೇ ಯಾನಿತ್ತೆ ಒರ್ತಿ ಉರ್ಲೆ ದಾದಂಡಲ್ಲ ಒಂಜಿ ಪನ್ಲೆತ ದಾಯಕ ಬಂಡ ಈ ಮಲ್ಲ 420 ಐಕೆ 420ಯಾ 420 ಇತ್ತಂಡ ಯಾನ್ ಮೂಲು ಇರ್ನ ಎದುರುಡು ಕುಲ್ಲುವೆ ನಾನು ಸೀದ ಯಾನ್ ಕೋರ್ದಂಗಡಿ ಬೋದು ಒಂಜಿ ಕಿಲೋ ಕೋರಿ ಪತ್ತೊಂಬೋದು ಅದಕ್ಕೆ ಮಲ್ತು ತಿಂತುವೆ ತೀರೊಂಜಿ